ಎಂಚೆತ್ತನ ವ್ಯವಸ್ಥೆ ಭಾರಿ ಬರ್ಲದ ವ್ಯವಸ್ಥೆ ಪೂರ ಕೈಬಾಣ ದಿಕ್ಕನ ಊರ ಅಲ್ಪ ಅಲ್ಪ ತಿಂತಾರೆ ನಾಡ್ರೆ ಬಂಗನೆ ಅಲ್ಲ. ಬೊಕ್ಕ ಭಾರಿ ಬರ್ಲಾತು ಭಾರಿ ಬರ್ಲಾತು ಆತ ಅಣ್ಣ ಯಾವ ಆಸನಡು ಕುಲ್ಲೆ ಅವನ ಕೂಡ ಮೂಡಿಗೇರಿ ಅಂಚೆತ್ತನ್ನ ಕುಲ್ಲುನ ಆಸನ ಹಾ ಅಲ್ಲೇ, ಓ, ಅವಸ್ಥೆ ಭಾರಿ ಕುಲ್ಲೆ. ಆ ಕುಲ್ಲೆಲ್ಲ? ಇತ್ತೆ ಬಿನ್ನೆರಿಗೆ ನಮ್ಮನ್ ಬಿನ್ನೆ ಏನ್ರಿ ನಂಗೆ ಕುರ್ಚಿ ಉಂಟ್ಯಾ ಏರಿಯಾ ಕುರ್ಚಿ ನಿಮ್ಗೆ ಅತ್ತಿಜ. ಬಲ ಇಂಚಿ ಬಲ ಇಂಚಿನ ಬಲ ಇಂಚಿ ಇಲ್ಲ, ಮುಂದೆ ಬಲ ಹೋಗೋಣ. ಪುನಃ ಅಲ್ಲೇ. ಬಲ, ಬಲ. ಆಯ್. ಹಲೋ ಹರಿ ಹಾಕ. ಏಯ್, ಹರಿಜಿ. ಹಾ, ಹೋ, ಹೋ ಅಂಚಿ. ಸಂಬಳ ಅವ್ರನ್ನಾಗಲ್ಲ, ಗೌ. ಬೆದಂಬತ್ತೀರಿ, ಬೇರೆ ದಾಖಲೆಲ್ಲ ಬಂಗ ಪಾತೇರಿ. ಅತಿ ಸೀನಪ್ಪರ ಓ, ಈರ್ದಾನೆ ಹನುಮಂತೆಲ್ಲ ಕಾಲ್ಪುನಿ ಬುಕ್ಕದಾದ ಆ ಇಂಚ ಪಾತೇರಿ ಸಂಬಳ ಅವ್ರು ಬಿಡ್ಯಾರ ಹಾಗೆ ಸಂಬಳ ಅವ್ರು ಬಿಡ್ಯಾರ ಸಮ್ಮಲ ಕೊರಂದೆವಕ ಹಾ ಆ ಕೊರಂದೆ ಅಂಚ ಆಗಿ. ಮುಂಗಡಲ ತುಂಬೆ ಕೊರ್ಪೆಂಕುಲು ಮಂಗಳೂರು ಮಂಗಳೂರು ಅತ್ತಂದು ಈ ಏರಿಯ ಏ ಎನ್ನ ಬಾವಿ ಅಂಚೆ ನೇರಡ್ಸಿ ಅರಸಲೆ ಮಾತೆರ್ಲ ಬತ್ತ ಸೇರಿಯರು ಮುಹೂರ್ತಗೊಂತೆ ಪೊರ್ತುಂಡು ಹಾ. ಬತ್ತಿನಂಚಿನ ಬಿನ್ನಿರಿಗೆ ಮನಿ ಬಂದ ಕುಲ್ಲರವೆಲ್ಲ ಅಕ್ಕಿಗೆ ಬೇಸರ ಆಪುಣತೆ ಒಂದು ಐಕೋಸ್ಕರ ರಡ್ಡು ಗೊಬ್ಬುಲೇನಿ ಅನ್ನದಿತ್ತೆ ಮನಸ್ಸಿಗೆ ಖುಷಿ ಕೊರಡು ಅತ್ತ. ಮನಸ್ಸಿಗೆ ಖುಷಿ ಕೊರಡು ದಾದಾಲಂಜಿ ಕಾರ್ಯಕ್ರಮ ಸಾಂಕ್ರಾಮಿಕ ಸಾಂಕ್ರಾಮಿಕ ರೋಗ ಸಾಂಸ್ಕೃತಿಕ ಜಾಗೃತಿಕ ಕಾರ್ಯಕ್ರಮ ತಿನ್ನ ಮಂಗಂಜಿ ರಂಜಾನ್ ಆಪುಣ ಅವು ಹೋಲ ರಂಜನೆ ಆಪುಂಡು ರಂಜನೆ ಆ, ಅಂಚ ಸುಡುತ್ತ ಗೊಬ್ಬು ಚೀಟಿ ಬೆಪ್ಪು ಒಲ್ಪಾಡ್ದೆ ನೆಟ್ಟೆಡ್ದು ಇದು ಆದಿ ಚೀಟಿ ಬರಿತೈತಿ ಒಂದು ಬರುತ್ತೆ ಚೀಟಿ ಚೀಟಿ ಏ ಚೀಟಿ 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 ಬರಿತಿಲ್ಲಕ್ಕ ಅಭಿನಯ ಮಲ್ಪರೆ ಹಾ, ಹಾ, ಅವಂದೇ ಹಾ. ಸುರು ಮಲ್ಪಗತ್ತೆ ಹೌದು, ಹೌದು. ಅರಸುಲೆ ಸುರು ಮಲ್ಪ ಹೌದು ಹೌದು ಶುರು ಮಾಡ್ತೆ ಅಂಡ ಒಂಜಿ ಓ ವಾಕಡೆ ಹಿಡ್ದು ಸುರು ನಮ್ಮನೆ ಸುರು ಮಲ್ಪ ನಿಖಲ ನಿಖಲ ಶುರು ಮಲ್ಪಲೆ ಅಂಡ ಏರುಲ್ಲೇರುಂದು ಬೋಡ ಅಲೆ ಆಪಾ ಆಯ ಉಲ್ಲಿಗೆ ಇಲ್ಲೇನೆ ಉಲ್ಲೆ ಆಯ್ ಓಲ್ ಇಜ್ಜೆನ್ ಬೊಕಡೆ ಅನ್ಬಿಡ ಉಲ್ಲೆ ಆಯ ಬೋರ್ಡ್ ಉಂದು ಅಂತ ನಾನು ಎಪ್ಪುನು ಈರೆದೆಪ್ಪುಡು ಓದುವನ ಓದುವ ಅರಸುಲೆ ಓದು ಓದು ಉತ್ತರ ಆಯ್ತು, ಎಂತೆ? ಕಾರ್ಯಕ್ರಮ ಹಳ ಇರಲಿ ಕಾರ್ಯಕ್ರಮ ಮೂಗನಂತೆ ನಟಿಸುವುದು ಬಾಯಿ ಬರಂದಿಲ್ಲಕ್ಕ ಮಲ್ಪುನು ಮಗನಂತೆ ಮೂಕನಂತೆ ಮೂಕ. ಹಾ. ಬಾಯಿ ಬರಂದಿಲ್ಲಕ್ಕ ಅಭಿನಯ ಮಲ್ಪೆ ಏನ್ ಮಲ್ಪೆರೆ? ಆಯ್. ಬುಕ ಏತ್ ರೇಟ್ ಹೋಗು ಮಲ್ತೀನಿ ಎಂಚಿನ ಮಾತಾಡ್ತೀನಿ ಪೀತರ್ದೆ ಪಾತೆರ್ದಿನ ಐತಿ ಇಂಚ ಅಭಿನಯ ಹಾ, ಮಲ್ಪೆ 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 ಹಾ. ಸೊಲ್ಮೆ ಸೊಲ್ಮೆ. ಹೌದು ಹೌದು ನಮ್ಮ ಇಟ್ಲ ಮರ್ಯಾದೆ ಬೇರೆ ಬೇರೆ. ಹಾ, ಆ ಹೌದು. ಜನ ತೂರದು ನಮ್ಮಲ್ಲ ಸೋಪರ ಬಲ್ಲಿ ನಮ್ಮ ತಂಡ ಮಿತ್ತವರುಡು ಆಡ ವಾ. ಮನಸ ನನಗೆ ಅಂಚ ರಿಮೋಟ್ ಮಾ ಹಾ ಅಲ್ಲ ಅಲ್ಲ ಸಂಸ್ಕಾರ ಮತ್ತೆ ಇಟ್ಟಿನಿ ಎಡ್ಡೆ ಉಂಟು. ಅಲ್ಲೇ ತೂ ಬುಡಿ ನಾಡುವೆ ಒಂಚೂರು ಏನು ఆయన ದುಡ್ಡೈತೆ ಪಾಡೋದು ಹೋಯ್ತಾರ ದಾದ ಒಂದು ನಿನ್ನ ಬೋ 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 ಸಾಗುವಳಿದಾವ ಬೋ ಅಂತಂದ ಅಯ್ಯ ಬಹುಶಃ ಇಲ್ಲಿ ರಜೆ ಇದೆ ಮರನಾಡು ಒಂದು ಅವತ್ತು ಒಂದಿಲ್ಲ ಓ ಓ ಓ ಓ ಓ, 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 ಓ. ಓ ಹಾ. ಕನ್ನಡ ಹಾ. ಓ ಹಾ. ಅರ್ಥ ಆಂಡ? ಬಾರಿ ಬರ್ಲಾಂಡ್ ಬಾರಿ ಬರ್ಲಾಂಡ್ ಅರಿ ಬರ್ಲಾಂಡ್. ಹಾ. ಅಂಚ ಬೋಡು ಜೋಕುಲ್ ಬಣ್ಣ ಅಂಚ ಬೋಡು ಎಂಚ ಮಲ್ತೆ ಬನ್ಪಿನ ಮುಖ್ಯತ್ ಹಾ. ಭಾಗವಹಿಸಾಯಿ ಜನ ಎಂಚ ಮಲ್ತೆ ಬನ್ಪುನ ಪ್ರಶ್ನೆ ಅತ್ತಿ ಹಾ. ಎಂಚ ಆಂಡಲ ಮಲ್ತೆ ಅತ್ತ ಮಲ್ತೆ ಅಂತ ಅರಸುಲೆ ಹಾ. ನಮ್ಮ ಕಡೆ ಇರ್ದಾಂಡ್ ಆಂಡಿ. ನನ್ನ ಅಕ್ಕಲ್ನ ಕಡೆ ಇರ್ದು ಅಂಕಲಾಂಡ್ ಎಂಚೆಂಜಿನ ಪಿಲಿಕುಲುಲ್ಲ ಹೌದಾ? ಎಂಚೆಂಜಿನ ಪ್ರತಿಭೆ ಆಹಾ. ಜೆತ್ತಿನ ಲಾಕ್ಕುಂಡೆ ಜಗ್ಗಿ ಅವು ಪ್ರತಿಭೆನಾ ಅವ ತಿಂದ ಏರು ಎಪ್ಪುನು ಅಂಡ ಏರುಲ್ಲೇರು ಏರಿ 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 ಊರ ಒಂದೇ ಲೆಕ್ಕ ಏರು ಇಚ್ಚಿರ. ಏರ್ಲೆ ಓ ದೇವರೇ ಕಲೆಗೋಲ್ ಬಿರೋಡು ಇದೇನು ಮರ ಬಾಹುಬಲಿ ಲಾಕಿ ಲೆಕ್ಕ ಏರಿ ಎಂಬಿ ಕೋಪ ಬರ್ತದೆ ಕಟ್ಟಪ್ಪೇನಂಬಿ ಹೋಗ ಹಾ. ಕೋಪ ಬರಂತ ಕುಲ್ವ ಮಲ್ಲೆಗೆ ಹೊರಡು ಏರು ಲಜ್ಜರು ಮಾಡವಿನ ಮರ್ಯಾದೆ ಇಜ್ಜೆ ಪಕ್ಕ. ನಮ್ಮ ಸೋಪರವಲ್ಲಿ ಸೋಪಾರವಲ್ಲಿ ಇರ್ಲಾರ್ದ ಯಾನುಲ್ಲ ಯಾನುಲ್ಲ ಪೋ ಎಂಚಿನ ಬತ್ತಲ್ಲ ಎಂಚಿನ ಸ್ಮರ್ತೆ ಅಲ್ಲ ಸುಲಭದ ಬರುವ ಅತ್ತಿಂಬೆ ಏರಿ ಆಯ್ ಬಾಹುಬಲಿ ಕಟ್ಟಪ್ಪೇನಂಬಿ ಬಾಹುಬಲಿನ ಕುಟುಂಬದ ಬಾಬಲಿ ಕುಟುಂಬದ ಬೆಪ್ಪುಗತೆ ಸುಲಭದ ಬರಡು ಸೋಪರವಲ್ಲಿ ಸೋಪರವಲ್ಲಿ ಹಾ. ವಾ ಕರುಣುಗಳ ಸೋಪರವಲ್ಲಿ ಇಟ್ಲ ಈ ಅಂತೂ ಸೋಪರನೇ ಅಲ್ಲಿ ಏ ಏ ಪ್ರಭು ಏ ಎಂಜಿನ ನಿಖಿಲೆಲ್ಲ ಡ್ರೈವರ್ ಅಂತತ್ತು ಸುಲಭದ ಅಂದು ಭಾರಿ ಸುಲಭದ ಹೆಣ್ಣಿನಂತೆ ನಟಿಸುವುದು ಬಣ್ಣ ಲೆಕ್ಕ ಏ ಇಡಲ್ಲ ಬಾಬಲಿ ಇಡಲ್ಲ. ದಾದ ಪನ್ಯಾರ ದಾದ ಪನ್ಯ. ಪೊಣ್ಣಲೆಕ್ಕ ಅಭಿನಯ ಮಲ್ಪರೆ. ಪೊಣ್ಣಲೆಕ್ಕ ಅಭಿನಯ ಮಲ್ಪರೆ. ಈ ಪೊಣ್ಣ ಅತ್ತತ. ಏನಾರ್ದ ಆವೋ? ಆಪುಂಡು. ಆ ಓಡಿ. ನಟುನೆ ಅವು. ಏ, ನಟನೆ, ನಟನೆ. ಅದೇ ಪಂಡ ಈ ಪೊಣ್ಣು ನಾಲೇರು ಗುಜಿರ್ದೆ ತುಂಬುಣ ನಿನ್ನ. ಮಲ್ಪು. ಸೂಪರ್ ಬಲ್ಲಿ. ಸೂಪರ್ ಬಲ್ಲಿ, ಪೋ. ಹೌದಾ? ಜಪ್ಪೋಣ. ಅಭಿನಯ ಮಲ್ಪರೆ ಪೊಣ್ಣಲೆಕ್ಕ. ಸೆರಗ್ ಮಾಡೋಚ್ಚ? ಆ ಸೆರಗಿ. ದಾದೆ ಬಸ್ಸಾರ್ ಕೂಡ. ಗುರಿವಾಡುವ. ಶುರು ಮಲ್ಪ. ಮಲ್ಪು. ಆಹಾ. ಅಯ್ಯೋ ದೇವರೇ. I ಪೋಪುನೊಂಜಿ ಅಮೀಬಾ ಪೋಯಿಲೆಕ್ಕ. ಅಂಚ ಆ ರೂಪಲ ಐತೆ ಅನ್ನೊಂಜಿ. ಆ ಅವು ಹಂಸ ನಡಿಗೆ. ಹಂಸ ಆಹಾ, ಹಂಸ ನಡಿಗೆ. ತೆಂಗಿನ ಕಕ್ಕೆ ಗೆಲ್ಲುಡು. ನಿಕ್ಕು ಉಪ್ಪೇಸ ಉಂಟಾ? ಉಪ್ಪೇಸ ಉಂಟು. ಚಿನ್ನು. ಆ ದಾದಾ ತಿನ್ನು ಉರ್ದು ಎಲ್ಲ ದೋಸೆಗೆ. ಸೀನಾ ಪೆರೆ. ಓ. ಅವು ಗಾಡಿ ಬರ್ತುಜಿ ಪಿರೋಡು ನೂಕ್ಲಿ. ತುಲೆ ದಾದಾ ತುಲೆ. ಓ ಬಂಗಾರು. ಓ ಬಂಗಾರು ಕೊನೋದು ದೀಪನ ಒಲ್ಲ ಅಡಗು. ಇಂದೇ ಸ್ವಾಮಿ. ಏರಿಯಾ ಸ್ವಾಮಿ. ಗುಲಾಬಿ ಬಾಳೆ ಬುಲಿಪುಡು. ಬಾಳೆ ಬುಲಿ ಪುಂಡ ಕೋರು. ಆ? ತಿಂಡಿದ ಎತ್ತು ಕೊರಿ ಆಲ್ತು. ಕದಿ ಕಡ್ದು ಬುಲಿಪುಡು ಸ್ವಾಮಿ. ಏರ್ನ ಬಾಳೆ ಮರೆ ಕೂಲ್ ಬರ್ತದೆ ಬಾಳೆ ಬಾಳೆ ಅಂದ್ರೆ ಏರ್ ಲೆಕ್ಕ ಉಂಟು ಬಾಳೆ ಎನ್ನ ಲೆಕ್ಕ ಉಂಟು ನೀನ ಲೆಕ್ಕ ಉಂಟು. ಆಹಾ. ಓ ಅರೆ ವಾ. ಅಲ್ಲ. ಹಾ, ಪೋ. ಏರ್ರೆ? ಹೋದು ಕೇಳು. ಏಕ ಬಾಳೆ ಲೆಕ್ಕ? ಆರ್ಡರ್ನ ಕೇಳು ಪೋ. ಲೇ ಚಿನ್ನು. ದಾದೆ. ಓ ಅವಳು ಬಗೆ ಬಗೆ ತಗೊಂಡು ಎದ್ದು ಕೊರ್ಲೆ ಚಿನ್ನು. ಓಪನ್ ಮುಲ್ಪಾಡ್ದೆ ಇದಕ್ಕೆ ಎಕ್ಕಿಲ್ಗೆ ದೊಂಕು ನಿನ್ನ. ಎದ್ದು ಕೊರ್ಲೆ ಬಂಗಾರು. ಪೊರ್ಪುಜೆ ಪೂರಾ ಬತ್ತದ ಎನ್ನ ಕೈತಲ್ ರಾಸಿ ಬುರ್ಲು. ಹೌದಾ ಹೀಗೆ? ಹೌದಾ ಬಣ್ಣ ಒಂಜಿ ಪೊರ್ಲು ಇಲ್ಲ ಅತ್ತ. ಅದೇ. ಅವೊಂಜಿ ಎಂಕ ಅವೊಂಜಿ ಶಾಪ ಎಂಕ. ಅಯ್ಯೋ, ದಾಯ ಅಂದ್ ಪೊರ್ಲುದೆ ಅದು ಪುಟ್ಟುದೆ ಅಂದ್ ಮಂಡೆ. ಆಹಾ. ಅವಿ ನೀರೇ ಬರೋಣ. ಬೆಲ್ಲದಡೆ ಪಿಜಿನ್ ಬತ್ತಿಲ್ಲ. ಅತ್ತ ಅದು ಬೆಲ್ಲ. ಎದ್ದು ಕೊರ್ಲೆ ಬಂಗಾರು. ಇಮಾರೆ ಪೋಂಗುಲ್ಲ. ಈ ದಾದನ ಕೆರ್ಪರ ಆಕರ ಪುರ ಇಜ್ಜಿ ಅಭಿನಯ ಮಾತ್ರ ಮಲ್ಪರೆ ಎಂಚಿನ ಇರು. ಏರ್ ಹಾಕಿದಿ. ಈರು ಬಕಾರಿಗೆ ನೋಪೋರು. ಚೀಡ್ದು ಎತ್ತಿನಾಗ್ಲಿ. ಯಾನು ಅಡೆ ಎಂಜಿನ ಬತ್ತಂತೆ. ಪೊಣ್ಣ ಲೆಕ್ಕ ಮಲ್ಪರೆ. ಅಭಿನಯ ಮಲ್ಪರೆ. ಅಂದ್ ಅಭಿನಯ ಮಲ್ತಿನ ನಾನು. ಓ ಅಭಿನಯನ. ಈರೇ ಪಣ್ಣಿಯ ಕಡು ನಮ್ಮ ಸೋಪರ ಬಲ್ಲಿ ಎಂದು. ಸೋಪರ ಬಲ್ಲಿ ಮಾರ ಯಾನ್ ಸಯ್ಯಾರ್ಲ ಬಲ್ಲಿ ಅತ್ತ. ಎಂಚಾಣ ಅಭಿನಯ? ಹಾ. ಬಾರಿ ಭಾರಿ ಬರ್ಲಾತ್ರ ಅಭಿನಯ. ನಟ ಭಯಂಕರಿ. ಅತ್ತ ನಾನು ಅಂದಾಜು ಆಪುಂಡು. ಆ ತಂಡದ ಪೊರ್ಲು ಮಲ್ತಿರತ್ತ. ಆಡೆ. ಈಗ ಒಪ್ಪದೊಂಜಿ ಕ್ರಮ ಉಂಟು. ಇಂಚ. ಆ ತಂಡದಕ್ಕಲು ಪೊರ್ಲು ಮಲ್ತೆರ. ಹಾ. ಕುಡೊಂಜಿ ಅವಕಾಶ ಅಕ್ಲೆಗೆ. ಅಕ್ಲೆಗೆನಾ? ಇತ್ತೆ ನನ್ನೊಂಜಿ ಚೀಟಿ ಉಂಡತೆ. ಹಾ. ಅವು ಅಕ್ಲೆಗೆ. ಅಕ್ಲೆಗೆ. ಆಂಡ ಒಂಜಿ ಇಂಚ. ಅಕ್ಲು ಸೂಪಿರ್ ಅಕ್ಲೆ ಟೇರ್ಲ ಇಜ್ಜಿರ ಖಂಡಿತ ಸಬುಜ ಯಾರು ಮಾಮಣ್ಣಲ್ಲರಿ ಈ ತಾಯ್ತ ಮಾತಾರ್ನ. ಎಂಚಿನ ಪಾತ್ರ ನನಗೆ. ಎಷ್ಟೇ ವಿಷಯನೇ ಮಾಡ್ಪುಣ. ಎಂಚಿನ? ಮಾವೇಟೆ. ಏರು? ನಟನ. ಈರ್ಗೆ ಎಂಚಿನ? ಈರಾಗಿ ಚೀಟಿ ದೇಪರೆ. ನಮ್ಮ ಧಾರ್ಮಿಕ ಪ್ರವಚನ ಬೊಕ್ಕ ಸಂಗೀತ ಭರತನಾಟ್ಯ ನೆತ್ತ ಬಗ್ಗೆ ಏತ್ತಲ ಪಾತ್ರ ಒಂದು ಮಾತಾಯ. ಅಯ್ಯೋ ದೇವರೇ ಅರಸುಲಲೆ ಮಾಮಣ್ಣ ಸೋಪರ್ ಬಲ್ಲಿ ನಮ್ಮ ಹಾ? ಸೋಪರ್ ಬಲ್ಲಿ ಸೋಪರ ಬಲ್ಲಿ, ಸೋಪರ. ಅಲ್ಲ ಅಲ್ಲ ಅರಸುಲು. ಮನಸ್ಸಿಗೆ ಬೇಜಾರಾಪು. ಹಾ. ವಿಷಯ ಏನೇ ಗೊತ್ತುಂಡಿ ಹಾ. ನಿಗ್ಲಿಗೆ ಎಂದರಿಂದ ಆ ಸರಿತಿನಂದ ಹಾ. ಇತ್ತ ದಿಕ್ಕಿತ್ತೆ ಮುಕ್ಕಳು ಪೂರ ಮಲ್ತದನಗ. ಹಾ. ಈ ತೈ ಮುಲ್ಪ ಕೇನ್ನ ಏರಿ ಹಾ. ಮೆರ್ನ ಬಾವೆಂದ ಅಂದ. ಅಪಗ ಬಾವ ಸಾಧಾರಣ ಒಂಜಿ ಮನ್ಪುಲೆ ತುಕ್ಕ. ಅರಸುಲು ಬನ್ನಿ ಹಿಡ್ದು ದಾಲ ಅನ್ಪಾರ. ಚೀಟಿ ದೇಪುಗದೆ. ತೂಕ ಒಂಜಿ ಪ್ರಯತ್ನ ಬರ್ಕ ಸರಿಯಾ ಉಂದತ್ತೆ ಅಂಡ ಒಂಜಿ ಪ್ರಯತ್ನ ಬರ್ಕ. ಆತಿ. ಏ ಹಾ. ಈರು ಪಲ್ಲಕ್ಕನೆ ಬಾರಿ ಸುಲಭ ದಾಂದೆ. ಅಂದ. ಅಂದೆ. ಎಂಕಂಚೇನೆ ಸುಲಭದಾನೆ ಬರ್ಕ. ಅಂದ್ ವೈಕ್ಲ ಯೋಗ ಬೋಡು. ಅಂದ, ಅಂದ. ಹುಚ್ಚರಂತೆ ನಟಿಸು. ಅಲ್ಲಿ ಅವು ಯೋಗ. ಮರ್ಲೆರ್ಲಕ್ಕ. ಅವು ಒಂಜಿ ಯೋಗ ಅಂದೆ ಬರೋಳಿ ಯಾರು. ಮರ್ಲೆರ್ಲಕ್ಕ. ಮರ್ಲೇರ್ಲೆ ಕಮಲ್. ಅರಸುಲೆ ಹಾ. ಆರ್ ಮಲ್ಪೇರು. ಏರಿ. ಅರೆಗೆ ಬಾರಿ ಸುಲಭ ಅವು. ಅತ್ತೆ. ಅಂದ್ ಮರ್ಲೆ ಅಲ್ಲ ಕಣ. ಅಂದ್ ಮರ್ಲೆ ಮಲ್ಪೊಡುಂದಾಲ ಉಂಡ. ಉಂಡ ತುಂಬೆ ಮರ್ಲೇನೆ ಅತ್ತ. ಆರ್ ಮಲ್ಪೇರು ದಾಯವತ್ತುಂಡೆ. ಹಾ. ಪೊಕ್ಕಡೆನ ಜನಕುಲಾರೇನು ಲೆತ್ತುದಿನಿ. ಎಂಚ? ಹಾಸ್ಯದ ರಸು. ಹಾ. ಆಸ. ಆಸೆದ ಅರಸು ನಿಗಲೆ ಮೂಲ ಮರ್ಲೆ ಮಲ್ಪರ. ಹಾಸ್ಯದ ರಸು ನನ್ನ ರೈಸೇರಾರು. ಅಂದ. ಅಂದು. ಛೇ. ತುಕ್ಕ ಇಪ್ಪಣ. ಆತು. ಮಲ್ಪೆ ಮಲ್ಪೆ. ಬೊಬ್ಬೆ ಪಾಟ್ನಗ ಏರಿಗ್ಲ ಬೇಜಾರ ಅರಸುಲು ಬಂಡಿಕ್ಕ ದಾಲ ಮಲ್ಪರ. ಅಂದಪ್ಪ. ತಮ್ಮಂಜಿ ದೇವರ್ಲ ಸಿನಪ್ಪೆರ್ನ ಶಿಸ್ತಿಗೆ ಅಂದ. ದದಲ ಅಂಚಿನ ಅಪ್ಪ ಪ್ರಚಾರ ಬರಬೇಡಿ ಅಂಚ. ನಮಸ್ಕಾರ. ಎಲ್ಲರೂ ಗೊತ್ತಾ? ಹೌದೇನಾ? ಅರಸುಲು ಮಾರ್ರೆ ಏರ್ಬೆ ಏ ಏರ್ಬೆ ನಮ್ಮೆ ನಾನು ಮೂಲ್ಕೊಳ್ತೀನಿ ಅರಸುಲು ಮಾರ್ರೆ ಅರಸುಲು ಮುಲ್ತ ಮುಲ್ತಾನ ಬುದಿ ಮಾತಾಡಿ ದಾದಿ ಅರಸುಲು ಐದೇರ್ ಐದೇ ಬರ ಅರಸು ಆಡು ಬಡಸು ಆಡು ಎನ್ನ ಬಾವೆ ಎರಡು ಬಗುಲ್ಯ ಎರಡು ಬಗುಲ್ಯ ಎರಡು ಓಡ ಬತ್ತಿನ ಗೊತ್ತಲ್ಲ ನಿಕ್ಕಿ ಕುಲ್ದಿನಿ ಎರಡು ಗೊತ್ತಲ್ಲ ಒಂಜಿ ಊಟ ಅರಸು ಗೋಪಾತಿನ ಆ ತೀತ್ ಜನಮಾನಿ ಸೇರ್ತೀನಿ ಮಾರ ಬಟ್ಟದ ರೊಟ್ಟಿ ಯಾರು ಇಲ್ಲ ಎಕ್ಕು ಬೇರು ಬುದಿ ಬೇಟು ಅರಸೊಂದು ಎದುರ್ದ ಮರಲಾಗೊತ್ತುಂಡಿ ಅರಸು ನಿನ್ನ ಪಾತ್ರ ಮತ್ತೆ ಎಂಕ್ ಮರಲ ಅವರ್ನ ಅಭಿನಯ ಮರಲಿ ಮಲ್ಪರಲ್ಲ ಬಂದ್ಬಿಡು ಅನ್ನ ಮೇನ ಈನ ತಾಪಿ ನೋಡಿ ಯಾರು ಮರಲಲ್ಲ ಕಾಯ್ತಾನ ಕೂಡ ಅಮ್ಮಂಬ ಆಕಾರ ಹೊತ್ತಿ ನಾನು ಬಗೈಜಿನ ಆಕೆ ನಾನು ಬೆಟ್ಟಾಬಜ ಮಗ ಒಂಜಿ ಅರಸು ಒಂಜಿ ಮತ್ತ ಬೇರ್ರಿ ಮನ್ನಗಂಜಿ ವಟಾರಂಜಿ ಮರ್ಯಾದ ಸಮಾಧಾನ ಮಲ್ಪಲ್ಲ ಒಂದೊಂಜಿ ಗೊಪ್ಪತಿ ಅಂಚನ ಅಂದ ಮೇನ ಈಜನ್ ತಾಪಿ ನೋಡಿ ಎಂಕುಮುಲು ಮರಲ ಬತ್ತಲ ಕಾಣ್ತದೆ ದುಂಬೆ ಮಂದಿ ಇರ್ತಿರಲ್ಲ ಅಚ್ಚ ಬರದಲ್ಲ ಇದು ಅಚ್ಚ ಅಂದ ಬಕ್ಕ ಚಾಪಡಿ ಅರಸು ಒಂಜಿ ರೀತಿದ ಗೊಬ್ಬು ಮುಗಿಡೆ ನನಂಜೆಂಡು ಓವಿಯವು ಅಂತ್ಯಾಕ್ಷರಿ ಅಂತ್ಯಾಕ್ಷರಿ ಅಕ್ಷರಗೆ ಅಂತ್ಯನ ಅಂಚತ್ತನ್ನ ಒಂಜಿ ಪದ ಪನ್ಪಿನಿ ಪದ ಮಾತ್ರ ಭಜನೆ ಭಕ್ತಿಗೀತೆ ಭಾವಗೀತೆ ನೆಕ್ ಮಾತ್ರ ಅವಕಾಶ. ಆ ಪದದ ಕಡೇತ ಅಕ್ಷರ ಕುಡಂಜಿ ತಂಡ ಪನ್ಪುನು. ವಿಘ್ನ ವಿನಾಶಿಕೆ ನೆಂಚಿನ ಗಣಪತಿ ದೇವರನ್ನು ಸುಗಿತೊಂದು ನೆಟ್ ಮದ್ಮೆ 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 ಶುರು ಮಲ್ಪುಗ ಆಂಡ ಮಲ್ಬಿ ಮನ್ಬಿ ಆಂಡ ಪದ ಪನ್ಪುನಕ್ಲೆ ಇರಂದು ಒಟ್ಟಾರೆ ಒಟ್ಟಾರೆ ಹೆಚ್ಚಳ ಮಗಲಂಜಿ ಮದ್ಮೆಂಜಿ ಗೌಚಿದ ಬಲ ಬಲ ಅದು ಪನ್ಪಲ್ಗೆ ಸಂಗೀತ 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 ಪನ್ಪಲ ಅಲ್ಲಿ ಸತ್ಯ ಪನ್ಪ ಸಂಗೀತ ಪುಟ್ಟುದನ ಓಲು ನಿಂಗೆ ಗೊತ್ತು ಗೊತ್ತು ಸೈಪುನು ಓಲು ನಿಕ್ಕ ಓಲನ? ಓಲನ ದೊಂಡೇಡು ಸೈಪು ಏ ಬೇಜಾರ್ ಮನ್ಪುಡ್ಚಿ ಬೇಜಾರ ಅಡ್ಡೆ ಮನ್ಪಲು ಅಂದ. ಅಡ್ಡಂಡು ಅಂದ ಕಂಟ ಕಂಟಕ ಕಂಟ ಕಟ್ಟಕ ಒಂದು ಅವಳು ಬಲ್ಮೆ ದಾಡಕ್ಕೆ ಹೋಗು ಕಟ್ಟಕ ಕಂಠ ಸ್ವರ ಸ್ವರ ಎಡ್ಡೆ. ಮನ್ಪಲ ಅಲ್ಲ ಪನನ್ನವ ಸಿರಿಮಾನ್ಪು ಗಜವದನ ಬೇಡುವೆ ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ ಗಜವದನ ಬೇಡುವೆ ಗೌರಿ ತನಯ. ಓ ಸೀನಪ್ಪರೆ నువ్వు అమాసదాన్ని ఉరుకు బదలు మల్తికేరా పక్కన నెట్టిదు కత్తులారు ಅಯ್ಯಾನ್ ಪದತ್ತ ಉಲಾಯಿಪುವೆ ವಾಟೆ ಪದತ್ತ ಉಲಾಯ್ ಬಾರ ಅಪ್ನ ಆಯ್ತು ಉಲಾಯಿ ಲೀನಾಯ ವಾಟೆಗಳ ಬೋಡ ಅಭಿನಯ ಖುಷಿ ಅಂಡ ಏನಾಯ್ತು ಉಲಾಯಿಪು ಹೋಯ್ತು ದೇವತೀನಿ ಯಾ ಯಾಟ ಯಾಟ್ ಯಾ ಯಾನ ಯಾ ಅಕ್ಷರ ಪನೊಲೆತ್ತ ಪನೊಲಿ ಪನೊಲಿ ಯಾರಿಗೂ ಕಾಣದಂತೆ ಕಾಣದಂತೆ ಎಂಜಿನ ಸೂಮುಟ್ಟು ಜ್ಞಾನಲ್ಲ ಸರಿ ಇಲ್ಲ ಅದೇ ದಾದೆ ಇರ್ನ ಯಾರಿಗೂ ಕಾಣದಂತೆ ಹೆಚ್ಚಿನ ಯಾನ ಕಡೆ ಹೆಚ್ಚಿನ ಬಂತೀನಿ ಭಕ್ತಿಗೀತೆ ಭಜನೆ ಒಂದೇನು ಪುರ ಪನೋಡು ಒಂದು ಭಕ್ತಿಗೀತೆ ಹತ್ತುಂದೆ ಅವು ಹತ್ತು. ಅಂದು ಅಂದು ಭಕ್ತಿಗೀತೆ ಅವು ಎಂಚ? ಎಂಚುಂಡು ಎಂಚ? ಪದ ಎಂಚುಂಡು ಯಾರಿಗೂ? ಯಾರಿಗೂ ಕಾಣದಂತೆ ಅಂದು. ದೇವೇರು ಎರೆಗಳ ತೋಜುವೇರ ಇಜ್ಜಿ. ನನ್ನಲ್ಲ ಸಾಹಿತ್ಯ ಇತ್ತು ಮಧ್ಯಡು ಉಂಟಾಂಡ ಅಂದಾದ ಅಲ್ಪರಗು ಬರೆತ್ತಿನಿ ಯಾರಿ ಯಾನೆ ಸಾಹಿತ್ಯ ಯಾರಿ ಎಣ್ಣ ಯಪ್ಪ ಬುಕ ಪನ್ಪುನಿ ಯಾರಿ ಬಾತ ಬಾರಿದ ಬುಕ ಯಾನ್ ಬಣದ ಬುಕ ಎಣ್ಣ ಅಮ್ಮೆ ಮನ್ಪುನ ಓದು ಯಾನಿ ಜಟಕ್ಕೆ ಏನು ఎక్కువ అన్నో ಕ್ಲಿಯರ್ లేదు ಕರ್ಮ ಅರಸಲೆ ಯಾ ಅಕ್ಷರ ಏರ್ ಪನ್ಪಿರಪ್ಪ ಏರ್ ಲೆಜ್ಜರ ಯಾ ಎಣ್ಣ ಅರವತ್ತೆ ಮಾಡ್ಬೇಕು ಅದೇನು ಪಾಡು ನೀ ಸಾಹಿತ್ಯ ಪಾಡ್ವಿ ಸಾಹಿತ್ಯ ಬೇರೆ ಬೇರೆ ಪಾಡ್ವಿ ಅವಂಜಿನ ಸರಿಗೆ ಹೋಯ್ತು ಅಂದ್ರೆ ಹಂಗೆ ಆಗಿಟ್ರು ಉಂಡ ನಿನಗೆ ಗೊತ್ತಾಯ್ತಾ ಹಾ. ಯಾ ಅಕ್ಷರತ ಅಂದೆ ಯಾದವೆ ಹಾ. ಪಂಡ ಕೃಷ್ಣೆ ಒಳಲ್ಲೂರಿ ಪ್ರಮಾವಣ್ಣ ಒಳಲ್ಲ ಅಂಚನ ಅಂಚ ಸರಿ ಅಜ್ಜ ನಾನು ಈ ಕುಂಟ ಹಚ್ಚಿಟ್ರೆ ನಾನು ಸರಿಗೆ ಅವು ಸರಿ ಅಜ್ಜ ಮಾಮಣ್ಣ ಹಾ ಬೇತುಂಡ ಮಾತಾವಿನ ಗೊತ್ತಾ ಮಾತಾವಿ ಅವನು ಅವು ಸರಿ ಅಜ್ಜ ಬುಕೆಂಚ ಇಂದು ಕೊರಂಗು ಅಂತಿಲ್ಲ ದೇವ ಅಡ್ಡ ಕೊರಲುಂಟು ಇಂದು ಐಟಮ್ ಅವು ಒಡಿಪುದ ಕೃಷ್ಣನ ಅಭಿನಯ ಅವು ಬೋಡು ಕೊರಲು ಅಯ್ಯೋ ಅದೇ ತೀರ್ತುಂಟು ಬಣ ಬಂಗಾಪುಂಡ ತೀರ್ತುಂಟು ಕುಲ್ಲು ಬಣ ಪನ್ ಯಾದವನೀಬಾ ಯದುಕುಲ ನಂದನ ಮಾಧವ ಮಧುಸೂದನ ಬಾರೋ ಯಾದವನೀಬಾ ಯದುಕುಲ ನಂದನ ಮಾಧವ ಮಧುಸೂದನ ಬಾರೋ ಸೋದರ ಮಾವನ ಮಧುರಲಿ ಮಡುಗಿದೆ ಸೋದರ ಮಾವನ ಮಧುರಲಿ ಮಡುಗಿದೆ ಯಶೋದ ಕಂದ ನೀ ಬಾರೋ ಓ ಸೀನಪ್ಪರ ಈರೇಂಚಿನ ಜೋಕ್ಲೆ ನಾಟ್ಯಕಲ್ಪ ಅಂತ ರಂಗನಾಡಿದ ಪಕ್ಕ ಎತ್ತುವರು ಅವ ಪದತ್ತ ಇದೇನು ಮಕ್ಕಳ ಅಜ್ಜನೆ ಹೆಚ್ಚಿ ಕರ್ಮ ಬೋಡು ಹೆಚ್ಚಿನ ಬೋರ್ಡು ಬೋಡಿ ಹೌದು ಆರು ಪದ ತೌಲ ಈಗ ಪದತ್ತ ಉಲಾಯಿ ಎಣ್ಣೆ ಉಲಾಯಿ ತಲ್ಲೀನರ ಅದು ಒಯ್ಟಿದೆ ಉಂತೀನಿ ರೋಡು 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 ಪೋ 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 ಇಟ್ಟೆ ಪೋ ಬೋಡಿ ಚತ್ತನ್ನ ರೋ ಅಕ್ಷರ ರೋ, ರೋ. ರಾ ರಾ ರೀ ರೀ ರೋ ರೋ ರಾ ಪನೊಲಿ ರಾಪನೊಲೆ ಪಂಡ ರಾಕ್ಷರ ಅರ್ಥ ಪನೊಲಿ ರಾ ಪನೊಲಿ ದೇವರ್ನ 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 ದೇವರ್ನ. ರಾಘವೇಂದ್ರ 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 ಅಣ್ಣ ಜಪ್ಪರೇ ರೀ ರಾಘವೇಂದ್ರ ಅಣ್ಣ ಓ. ಎಂಚಿನ ರಾಘವೇಂದ್ರ ಅಲ್ಪನೆ ಉಂಟು ದುಂಬು ಬಯರಜ್ಜ ತುಂಬಾರ ಬಾಕಿದ ನೆನಪಿಜ್ಜಿನ ಪುಗದ ಅವ ಅಂಚತ್ ರಾಘವೇಂದ್ರ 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 ಎನ್ನಿರೋ ಎಣ್ಣೀರು ಬಣ್ಣಗ ತಡಾಯಿನಿ ಅಯ್ಯೋ ಅರಸುಲೆ ಆ. ರಾಕ್ಷರತೆ ಅಂದೆ. ಯಾನ್ ಪನೊಲಿಯ ಆ. ಪನೊಲಿಯ ರಾಮ ಮಂತ್ರವ ಜಪಿಸೋ ಹೇ ಮನುಜ ರಾಮ ಮಂತ್ರವ ಜಪಿಸೋ ರಾಮ ಮಂತ್ರವ ಜಪಿಸೋ ಹೇ ಮನುಜ ರಾಮ ಮಂತ್ರವ ಜಪಿಸೋ ಆ ಮಂತ್ರ ಈ ಮಂತ್ರ ಜಪಿಸಿರಿ ಕೆಡಬೇಡ ಆ ಮಂತ್ರ ಈ ಮಂತ್ರ ಜಪಿಸಿರಿ ಕೆಡಬೇಡ ಸೋಮಶೇಖರ ತನ್ನ ಭಾಮಿಗೆ ಹೇಳಿದ ಮಂತ್ರ ಓ ಸೀನಪ್ಪರ ವಾ ಈರೇಂಚ ರಡ್ಡಿಗಾಡಿ ದೂಪದಲ್ಪ ಗರ್ನಲ್ ಹಾಕುನ ಅಂಚೆ ನಿಂಚಿದೆ ಅತ್ತೆ ತೂವ ತಲೆ ಕಾಲ್ ಕೊಡ್ಬೇಕಂತ ಅದು ಪದ ಕುಸ್ಯಾಂಡೆ ಎಂಚಿನ ಪದ ಕುಸ್ಯಾಂಡೆ? ಕುಸ್ಯಾಯಿನ ಪದ ಏತ್ ಬಂಗಾಂಡಲೆ ಅನ್ ಪೋಪು ಜಲ್ ಆಹಾ. ಏನಂದೆಪ್ಪ ಅಂತ ಏನ್ ಯಾತ ಆಯ್ತು ದೂಪದಲ್ಪ ಗರ್ನಲ್ ಹಾಕು ನಿಂದು ರಡ್ಡಿಗಾಯ್ತಲ್ಲ ಅಭಿನಯ ಹಾ, ಹಾ. ಅಭಿನಯ ಇಲ್ಲ ಅಭಿನಯ ಉಂಟು. ಮಂತ್ರ ಆ. ಪಂಡ ತ ತ. ತಾತ ತಿ. ತಿಥಿ ಹಾ. ತಿಥಿ ನಿತಿಥಿಯ ಏರ್ನ ಚತ್ತಣ್ಣ ತಿ ಅಕ್ಷರ ತಿ ತಿ ತಿ. ತೋ ತೋ ತೋಲಾಪುಂಡು. ತೋ ಪುಂಡು ಇತ್ತೆ ತೋ ನಮ್ಮವ ನೋಡು ತೇರಿ ಏನ್ ಪಂಡ್ರೆ? ತೋ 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 ತ. ತೋ ಪಣ್ಣು ಇದಾನೆ ಅಕ್ಷರದ ಕೊಂಚ ಬರೆಗಾಲ ಕಾದತ್ ಪಣ್ಣು ಹಾ. ತೋಡು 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 ರಂಗ ಏ ಏ ಓರೆಲ್ಲ ಹಾಗೆ ಅವರು ತೋಡು ತೋಡು ಇನ್ನು ತೋರುಡು ಎಂಜಿನ ದಂಗ ದೀತಾರೆ ದೀದಿ ದೀದಿತ್ತೆ ರಾಮಿ ಪೋಯೆ ಅತ್ತ ಐದಕ್ಕೆ ಸುತ್ತೀಚ್ ಅವು ತೋಡು ರಂಗತ್ ಹಾ. ತೋಳು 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 ರಂಗ ಇತ್ತ ಅಂಚ ಮಲ್ತೇನೆ ಇತ್ತ ಅಂಚತ್ತು ದುಂಬೆ ಅಂಚತ್ತು ನೀರು ಬದಲು ಮಲ್ತೀನಿ ಶ್ಯೆ ಅಯ್ಯೋ ಯಾನ್ ತಿ ಇಜ್ಜಂದು ಅಕ್ಷರ. ಯಾನ್ ಇಜ್ಜಂದು ನಪಗ ಇಜ್ಜಿನ ಮಾತ ಬದಲು ತಿ ಅಕ್ಷರ ಏರ್ಲ ಪದ. ಏರಮ್ಮ ಬಲ್ಲು ಪುಳುದಿನ ಬಲ್ಲು ಒಳ್ಳು ನಿಂಗೆ ಏರೆಗಾಲ ಮರಳು ಬತ್ತುಂಡ ನಿನ್ನ ಕುಟುಂಬಕ್ಕೆ ಮರಳು ಬತ್ತುಂಡ ದಾದ ಅವು ಎಂಚಿನಿ ಏರಮ್ಮ ಪೊರ್ಲು ಈ ದೆಪ್ಪು ಬುಕ್ಕ ಗೊತ್ತಾವು ಪದ ಸೋಪರಮಲ್ಲಿ ಹಾ ಈ ಪಂಡ್ರ ಬಾಯ ಎನ್ನ ಪದ ಇರು ಕೇಂದರ ಹಾ. ಎನ್ನ ಪದ ಪಂಡ ಈರಿಚ ಇತ್ತಿ. ಅತ್ತಿ ಮೇನ ಪದ ಕೇಳಿದ್ರೆ ಬಂತಿನೇ ಇಜ್ಜಿ ಈ ಕೇಂದಿನ ಜೊತೆ ಹಾ. ಇತ್ತೆ ಬಂದ್ಬೇಕು ಹಾ. ಇತ್ತೆ ಹಾ ಟೂ ಅಕ್ಷರ ತಿ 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 ಸರಿಯಾ ಅದೇ ఏ పని ಬೇಲೆ ತಿಕ್ಕಿನ ಗಾಡಿ ఉంటావు వాళ్ళు ఉంటారా? ತಿರುಪತಿ ವೆಂಕಟರಮಣ ದೇವರಿಂದ. ఆహా. ಅಂಚ. అడపిదాడినా? ಓಡೆ. ఆహా. తెలిపొడిచి. పన్ను పన్ను తెలిపొడిచింది. తెలిపరిచే పదవన్ మత మణిపద గుల్లే. తెలిపొడిచి. పాతేరొచ్చి. ఆవో. కేండతే. తెలిపొడిచి. ఈర్ మణిపొచ్చి. తెలుతంటే పచ్చంగా ఏదో బిత్తుతోంది. ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕೆ ಬಾರದು ಕರುಣ, ನಿನಗೆ ತಕ್ಕೆ ಬಾರದು ಕರುಣ, ನಂಬಿದೆ ನಿನ್ನಯ ಚರಣ, ನಂಬಿದೆ ನಿನ್ನಯ ಚರಣ, ಪರಿಪಾಲಿಸಬೇಕು ಕರುಣ ಕರುಣ. మల్తిన తప్పుకు 19 ರೂಪಾಯಿ ಡಬ್ಬಿ ಮಾಡ್ದಲ್ಲ. ಓಟೆಗೆ. ಅಡಿಗೆ ಉದಾರ. ಓ ಸೀನಪ್ಪರ್ ಇರೇಗೆ ಆಯಂತನ ಬಾರಿ ಮೋಕೆ ನಾನು. ಓಕೆ. ಅತ್ತ. ಎಂಕಂದೇನೆ ಮೋಕೆ. ಎಂಚಾಂಡು. ಉಂತು. ಓ. ಸಂಸ್ಥೆ ಬಾರಿ ಬರ್ಬಲ್ತಿ. ಭಾರಿ ಪೊರ್ಲಾಂಡ್ ಕಾರ್ಯಕ್ರಮ. ವಾದ್ಯನೆ ಕಾರ್ಯಕ್ರಮ. ಸಭ್ಯ ರೀತಿಡಿ ಇದ್ದದು ಕಾರ್ಯಕ್ರಮನ ಪೊರ್ಲು ಮಲ್ತಿನಂಚಿನ ಮಾತೆರೆಗ್ಲಾ ರುಂದು ದುಬಾದ ಧನ್ಯವಾದ. ಎಕ್ಕಿನ. ತುಂಬು ಹೃದಯದ ಧನ್ಯವಾದಗಳು. ಆ, ಆ, ಒಂದ- ಕಾರ್ಯಕ್ರಮಕ್ಕೂ ಮುಗಿತನದ ಚುಕ್ಕೆದೀಗ. ಅವ್. ಬತ್ತರಿ ಬತ್ತರಿ ಬಾಬಿ ಬತ್ತರಿ ಎತ್ತನ ಮಾಲೊಂದು ಇಡಗೆ ಬತ್ತರಿ, ಬತ್ತರಿ ಬತ್ತರಿ ಬಾಬಿ ಬತ್ತರಿ ಎತ್ತನ ಮಾಲೊಂದು ಇಡಗೆ ಬತ್ತರಿ, ರಾರಾ ಗಂಗಾರ ಪೂರ ತಿಂದಾರ, ರಾರಾ ಗಂಗಾರ ಪೂರ ತಿಂದಾರ, ಬತ್ತರಿ ಬತ್ತರಿ ಬಾಬಿ ಬತ್ತರಿ ಎಂತನ ಮಾಲೊಂದು ಇಡಗೆ ಬತ್ತರಿ, ಬತ್ತರಿ ಬತ್ತರಿ ಬಾಬಿ ಬತ್ತರಿ ಎಂತನ ಮಾಲೊಂದು ಇಡಗೆ ಬತ್ತರಿ. ಬತ್ತರಿ ಬತ್ತದೆ ಮೂಳು ಸಾಯ್ತೇರಿ. ಓಟೆ ಬರೋಡು. ಮಕ್ಕಳೇ. ಓಡೆ ಆ ಸ್ವರ್ಣ ಗುಂಡಿ ఉన్నది ಪಾಟ್ಲೆ ಮಾರ ದಾಯ ಇದೆ. ಎಂಕ ಮರ್ಯಾದೆ ಇಚ್ಚಾಕೆ ನಾನು. ಲಕ್ಲೆ ಲಕ್ಲೆ. ಆ? ಲಕ್ಲೆ. ಮೇರಿಯಾ ತಣ್ಣೀರ್ ಸಾಂಕುಣೆ ಓಡ. ಏರಿಯಾ ಕಾರ್ಯಕ್ರಮ ಅಲ್ಲ. ಅವಾಗ ಏರಿ. ಎಂಕೊಂಜಿ ಮರ್ಯಾದೆ ಇಚ್ಚಾಕೆ ನಾನು ಯಾನು ಬರಂದ ಇಂಚ ಕಾರ್ಯಕ್ರಮ ಶುರು ಆಯ್ನು. ಓ. ಹೂ. ಓ. ಕಾರ್ಯಕ್ರಮ ಮುಗಿದಾಂಡು ಸ್ವಾಮಿ. ಆಂಡಣ್ಣ. ಶುರು ಆಪಿನಂಚ ಮುಗಿದಾಂಡು. ಇಯರ್ ಮೇ ಕರ್ನಾಲ್. ಏರಿಯೆ. ಎಂಕ ಹೊಣೆ ಕಾರ್ಯಕ್ರಮ ಇಂಚ ಮುಖ್ಯನು. ವಿದ್ಯಾಕ್ಷರಿ ಪುರ ಮುಗಿದಾಣಣ್ಣ ಈರು ಬತ್ತನ ಒಂತೆ ತಟಾಂಡು. ಆ ಅಣ್ಣು ನಮಗೆಲ್ಲ ವೈದ್ಯ ಕಾರ್ಯಕ್ರಮ ಮುಗಿದಾಣಂದು. ನಾನು ಪಗ್ಗೆಂಡು ತುನಗ ತೊರತೆ ಪೋಡು ಮಗ ಕಾರ್ಯಕ್ರಮ ಮುಗಿಯೋಣ ಹೆಚ್ಚ ಮುಗಿನ ಕಾರ್ಯಕ್ರಮ. ಹಾ. ಎನ್ನ ಇಲ್ಲದ ಕಾರ್ಯಕ್ರಮ. ಹಾ. ಯಾನು ಬರಂದೆ ಶುರು ಮಾಡ್ತೀನಿ ಏರಿಯಾವು. ಈ ರಾಹುಲ್ ಮುಗಿಪುನಾಗ ಎಂಗುಲ್ ಮೂಲ್ ಮುಗಿತ. ನಮಗೆ ಬೇರೆ ಸಾಧ್ಯ ಶುರು ಅವಳು ಹೆಂಗ ಅಂಕಲ ಅಂತೂ ಸರಿ ಗೊಬ್ಬರ. ಓಡೆಗೆ. ಕಾರ್ಯಕ್ರಮ ಮುಗಿಂಡೆ. ಓ ನೀಕು ವಿಷಯ ಗೊತ್ತಿಲ್ಲ. ಹಾ? ನಾ ಹಾ. ಊರೊಂಜಿ ಪಾತೆರನು. ಹಾ. ಪಾವಗ ಏಪಲ ಪಾವನ ಬಳಗೆ ಹಾ. ಪಕ್ಕಿಗೆ ರೆಂಕೆಗೆ ಬಳಗೆ. ಒಂದು ಐಕ್ ರಡ್ಡೆಕ್ಲ ಬಲ ಉಂಡೆ ನೆಕ್ ಬಲ ಇತ್ತ. ಏ ಜಸ್ಟ್ ಕಾರ್ಯಕ್ರಮ ಶುರು ಅವಳು ಶುರು ಅವಳು ಶುರು ಅವಳು. ಮುಗಿಂಡು ಮುಗಿಂಡು ಮುಗಿಂಡು. ಸೀದಾ ಬೇರೆ ಒಂತಾರು ಚೊರೆ. ಹಾ. ಈರು ಪದ ಪಲ್ಲೆ. ಓ ತುರೆ ಕೊಲ ಎನ್ನ ಪದ ಏರ್ ಬನ್ಪುಣೆ. ಇಂದೆ ಸ್ವಾಮಿಲೆ. ಏರು ಮಟ್ಟುಳ್ಳಿ ಏರಿಯ ಸ್ವಾಮಿ ನಿನ್ನ. ಪಂಡ ಇಂಚಿನ ವಿಷಯ ಗೊತ್ತಿಲ್ಲ ಎಂಗಲ ಕಾರ್ಯಕ್ರಮ ಸಾಧಾರಣ ಪೂರ ಮುಗಿಯೊಂದು ಬರ್ತಂಡೆ. ಹಾ. ಪದ್ಯ ಅಂತ್ಯಾಕ್ಷರಿ ಮುಗಿಂಡೆ. ಹಾ. ಇರೆ ಕೊಂಚ ಸಮಾಧಾನ ಬೋಡಾಗೆ. ಹಾ. ಏನೊಂಜಿ ಪದ ಅನ್ಪೇರಿ. ಏರು. ಯಾನು? ಪದ. ಹಾ. ಎನ್ನ ಎದುರುಡು. ಬೊಕ್ಕ. ಈ ಅಲಕ್ಕ ಸೋಪು ಮಗ. ಸೋತಂಡಲ ಮಲ್ಲ ಜೀರೆ ಕೊಂಚ ಪದ ಅನ್ಪೇರಿ. ಯಾ ಪದ ಅನ್ಪಣ. ಅನ್ಪೇಣ. ಆ ಪಣತುಕ. ಪರಡೆ ಸ್ವಾಮಿ ಎನ್ನ ಕೆರಡೆ ಜೀವ ಎನ್ನ ಪ್ರಾಣ ಆಯ್ತು ಮರಿವೆ. ಎನ್ನ ದುಟ್ಟುಡು ಯಾನ ಪರ್ಪುಣಿ. ಹಾ. ಏರುಕೇನು ನಾಯೇ. ಹಾ. ನಿನ್ನ ಅಮ್ಮನ. ಏರಿ. ಕೊನಲೆ ಕೊನಲೆ ಕೊನದು. ಓಡೆ. ಕೊನಲ ಸುದೇಕ್ ಮಾಡ್ಲೆ ಮಗ್ಲೇನ್ ದರಿದ್ರ ಬತ್ತಿ ನಾವು ಕಾರ್ಯಕ್ರಮ ಎಡ್ಡಾರ ಬುಡ್ಪುಜ ಇಂಚಿನ ಬತ್ತ ಮಾರಿಲನ್ ಬತ್ತ. ಓ ಸೀನಪ್ಪ. ಏರು ನಾಲ್ ಜನ ಬಾಲೆ ಕೊನದು ಕೊನಲೆ. ಓಡೆಗೆ. ಇಂಚಿನ. ಎಂಚಿನ ಎಂಚಿನ? ಏ ಪದಂಬು ಆತಿರ್ನ. ಇದು ಏರು? ಸೀನಾ ಸೀನಪ್ಪಗ ಬಂಗಾಪುಡು ಮೂಲು. ಸೀನಪ್ಪ. ಶಿಸ್ತ ಸೀನಪ್ಪಗ ಶಿಸ್ತಿಜ್ಜಿ ನನ್ನ ಶಿಸ್ತಿ- ಒಂದು ದಾದೆಕ್ಕೊಂದು. ಶಿಸ್ತಪ್ಪದಾನೆ. ಏರವು. ಅವು ಏರಿ. ಏರಿ, ಏರಿ. ಸಂಬಂಧರು ಎನ್ನ ಎನ್ನ ಬಾವೆ. ಈರ್ನ ಬಾವೆ ಆಡಿ ಏರ್ಲ ಆಡಿ. ಹಾ. ಶಿಸ್ತಿಜ್ಜಿ ಎದಿರಲ್ಲಿ ಬಾತಿರ್ನ. ಎಂಚಿನ? ಈ ಏ ಒರ್ಚಿ ಏ, ಕೊನು. ಒಟ್ಟಾರೆ ಬಾತಾರೆ ಬಲ್ಲಿ. ಹಾ. ಅವು ಏರಿ ಗೊತ್ತುಂಡ. ಏರಿ. ಸಂಬಂಧರು ಎನ್ನ ಬಾವೆ. ಹಾ. ಅಲ್ಲ ಅಮ್ಮೆ. ಆ? ಅಲ್ಲ ಅಮ್ಮೆ. ಮಾಮು. ಮೆಲ್ಲ ಮೆಲ್ಲ ಮೆಲ್ಲ. ಎಂಕೊಂಜಿ ಮರ್ಯಾದೆ ಇಜ್ಜಾ? ಒಂಚೂರು ಮೇಯ್ಬೇನೆ, ಒಂಚೂರು ಪರಿಯರ ಬೈನ್ ದಾದ ಮಲ್ಲ ಸಂಗಟ. ಓ ಬಾವು. ಆ, ಓಡೆ ಬತ್ತಿನ ಓಡೆ ಗೊತ್ತುಂಡ? ಬತ್ತಿ ಏನ್ ಗೊತ್ತಿದ್ದಾರೆ? ತಾನೆ. ನಮ್ಮ ಇಲ್ಲದ ಕಾರ್ಯ ಆಯ್ ಎನ್ನಡ ಪದ ಬಂಡ್ರೆ ಆಯ್ ಸೋಪ್ ಬಳ ಮಗ. ಏ, ಓಡಿ. ಜಿಂಕ್ ಚಿಕ್ಕ ಜಿಂಕ್ ಚಿಕ್ಕ. ಅಯ್ಯೋ. ಅಲಕ ಸೋಪು ಏ ಮಗೆ. ಎಂಚಿನ ಅಲಕ ಸೋಪುನಿ? ಒಂಜಿ ಓಡೆ ಬಂದಾಗ ಒಂಜಿ ಕ್ರಮಟ ಬರೋದು ಗೊತ್ತಿಜ್ಜಾ? ಎಂಜಿನ ಗಾಂಧಿ. ಈ ಇಲ್ಲಡೆ ಬರ್ತದೆ. ಕಾಕಾಜಿ ಕೊಡ್ತು ಜನ. ದೇರಿ. ಈ- ಪಲ್ಪುಡ ಬಂತಿದ್ದೆ ನಾನಿ. ಪನ್ಪುನೆಕ್ಕ ಬೈದಿನಿ. ಆ? ಆಯ್ ಮಗೆ ಪದ. ಮೊನ್ನೆ ಒಂಜಿ ಕಾರ್ಯಕ್ರಮವನ್ನು ಇಂಚ ಇರ್ಪುನ. ಬಣ್ಣಗಂಚೂರು ದೆತ್ತೊಂಡೆ ಆಯ್ ಮಗೆ ಪದ ಬಲ ಮಗ. ಜಿಂಕ್ ಚಿಕ್ಕ. ಆ ಅನ್ನ ಕಾಕಜ್ಜಿ ಕೊರ್ನ ದಾನೆ ಈರು ಬತ್ತಿದ್ದೆ ಸಾಮಟ್ಟು ಬರ್ತಿದ್ದಾರೆ ಗೊತ್ತಿದ್ದೀನಿ. ಇನ್ನ ಮಗಳ ಬತ್ತಿಜಲ್ಲ. ಮಗಳು ಬರ್ತದೆ ಅವನೇ. ತಾನೆ. ನಮ್ಮ ಇಲ್ಲದ ಕಾರ್ಯಕ್ರಮ ಅದು. ಆಹಾ. ಕಾರ್ಯಕ್ರಮಕ್ಕೆ ಬಂದಾಗ ಆಯ್ ಪದಕ್ಕು ಬಲ ಮಗ. ಈತ ಬರ್ಲಾದಿತ್ತೀನಿ ಇಂಥದ್ದೆಲ್ಲ ಕಡೆ ಎತ್ತಿಜಲ್ಲ. ಚಿಕ್ಕ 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 ಚಿಕ್ಕ. ವಾ ವಾ ವಾ. ಆಂದ್ ಮಾಮ. ಎಟ್ಟೆಡು ಉಂಟು ಉಂಟುಲಿ. ಆಂದ್ ಮಾಮುಗು ಜೋರು. ಏ ಮಾಮು. ಏರು. ಏ ಮಾಮು ನಿನ್ನ ಲೇ ಹೋಗ. ಅದಾನೆ. ಈ ಉಲೈ ಎತ್ತದಂಗೆ ರಡ್ಡು ಬೆಟ್ಟ ಹಾಕದನ್ನೆಲ್ಲ ತಿಂತು. ಆ, ಆ. ಅಣ್ಣ ಈತ ಜನತೆ ಎದುರನ್ನ ಮರ್ಯಾದೆಗೆ ಎತ್ತ. ಎನ್ನ ಮರ್ಯಾದೆ ಹೋಯ್ ಜಮ್ಮುಲು? ಏಪ್ಪ ಎಂಕ ಈ ಸಭೆಟ್ಟು ಮರ್ಯಾದೆ ಇಜ್ಜ. ನನ್ನ ಅರೆಗಳಿಗೆ ಉಂತಾಯ. ಚಿತ್ರ. ಹೋಯ್ತಾ. ನಿನ್ನ ಅಮ್ಮನ ಸಾಲ್ ಕೊರು. ನಾನು ಹೋಪುಣೆ, ನಾನು ಹೋಪುಣೆ. ಓಡಿ ಓಡಿ ಓಡಿ. ಈ ಬಲ ಮಗ ಜಿಂಕ್ ಚಿಕ್ಕ ಜಿಂಕ್ ಚಿಕ್ಕ ಆಯ ಅವ್ರಿಗೆ ಸೋಪುವೆ. ಮಾಮು. ಏರಿಯ ಮಾಮು ನಿನ್ನ ಮಾಮು ತಪ್ಪುಡಿ ಇದ್ದಾಯ. ಏ ವಸಂತ ನೀನು ಜಕ್ಕವ್ಯ ನಿನ್ನ ಅವಳ ಮದುವೆ ಇಬ್ಬರು. ಹಾ, ಪೂರ ಜಕ್ಕವ್ಯ, ನೀನು ಜಕ್ಕವ್ಯ. ನೆಲನ ಆತ ಪೊರ್ಲು ಮಲ್ತೇರ ಆಂಡಲ ಅರ್ನ ಸರಿ ಆತ. ಬಾಪೆ. ಓ. ಬಾ, ನನ್ನ ಇಲ್ಲೇ ಬೈ ಬಾ. ಯಾನ್ ಜಿಂಕ್ ಚಿಕ್ಕ ಮಂತವರ್ಪೆ. ಆ, ಬಡ್ಡಿ, ಮೂರು ಬಡ್ಡಿ, ಆಯ್ ಬಾ. ಹೋಯ್. ಬೋರಗತ್ತು, ಬರಗತ್ತು, ಬೋರಗತ್ತು. ಯಾ ಬಕ ಹೋಯ್ತಿ ಹೋಯ್ತಿ. ಹೋದ್ ಹೋದ್ ಇತ್ತೆ. ಈಗ ಸಿದ್ಧ ಟೇಬಲ್. ಜನ ಜಕ್ಕಾರೆ, ಯಾರು ಬರ್ತದೆ ಮಾತ್ರ ಸಿಗೋರು. ಹಾ.